ಓ ಬೇಲೆಲ್ಲ ಈ ಪೊಲೀಸ್ ಬೇಲೆ ಡ್ರೆಸ್ಸು ನಾ ಖುಷಿ ಪೊಲೀಸ್ ಬೇಲೆ ತಿಕ್ಕದ ನೆಡ್ಡೆ ಎತ್ತನು ಒಂದು ಸತ್ಯ ಬಂದ್ಪೆ ನೆತ್ತಾತ ಮಲ್ಲ ಬಂಗದ ಬೇಲೆ ಓಲೈಚ್ ದಾದಿ ಮಾತಿರೆಗಳ ಇತ್ತ ಮಾತಿರೆಗಳು ಬಿಡ್ತೀನಿ ನಿಖಿಲೆಗೆ ಏತು ಒಂಜಿ ಮಾತ ಕೊಟ್ಟಿದ್ಲ ಫಂಕ್ಷನ್ ಪೋಲಿ ತಮ್ಮನ ಬಾಯಿಕೆ ಮದುಮೆ ಸಾವು ಸುಡುಕಾಡು ಬಂದು ಪೂರೆಗ್ಲೆ ಪೋಲಿ ಎಂಕ್ಲೆಗೆ ಆಪುಜೆ ತಂಚ ಪಾರ ಎಂಕ್ಲೆ ಡ್ಯೂಟಿ ಸತ್ಯ ಬಂದ್ಪ ಮುರಣಿ ಜಾತ್ರೆ ಸ್ವಲ್ಪ ನಾನು ಡ್ಯೂಟಿ ಮಾಡಿದ್ರೆ ಎನ್ನ ಬೊಡೆ ಜೋಕುಲು ಎಂಗೆ ಟಾಟಾ ಅಂತ ಪೋನು ಇಂದೇನು ಪೂರ ತೂನ ಬೆಚ್ಚಾಪುಂಡಿ ದಾಲ ಪೋದು ಮಲ್ಲ ಆಫೀಸರ್ ನಕ್ಲೆಡ ಬನ್ಕನ ದೆತ್ ನೈಟ್ ಡ್ಯೂಟಿ ಪಾಡುವರು ಆ ನೈಟ್ ಡ್ಯೂಟಿ ಏರೆಗ ಉಪದ್ರ ಓ ದೇವಾ ಒಂಜೊಂಜಿ ಬೈಕ್ ತಕೊಂಡು ಮೂಜಿ ಜನನು ಕುಲ್ಲ ಒಂದು ಹೆಲ್ಮೆಟ್ ಕೈಗೆ ತಿಕ್ಕ ಒಂದು ಗೋಪಿನಿ ಮಂಡೇಡಿಜ್ಜಿ ಹೆಲ್ಮೆಟ್ ಕೈಟು ಆತೇನ ರಾತ್ರಿ ಈ ಪರ್ದು ಮರ್ಲು ನಕಲ ಕುಡಿನಕಲ ಉಪದ್ರ ಒಂಜೊಂಜಿ ಉಪದ್ರದ ಉಲ್ಲ ಅಣ್ಣ ನಡು ಮಾರ್ಗೋಡು ಪೋಚಿ ಬರಿಟ್ಟು ಪೋಲೆ ಬಂಡಲ ಏಯ್ ಈರೇನು ಮಾರ ಕಾಸೆನ್ನ ಯಾನ್ ಪಡ್ತೀನಿ ಇರೇಗದಾನೆ ಅಂತ ಒಂದು ಪೂರ ಉಪದ್ರ ಯಾನು ಏಪಲ ಮೂಲ ಡ್ಯೂಟಿ ಮಂತ ಒಂದು ಉಪ್ಪುನಾಗ ಒಂಜಿ ಕುಡಿ ಮುಲ್ಪಡ್ದೆ ಪಾಸ್ ಆಪಿ ಒಂಜಿ 11 ಪಾಸ್ ಆಪಿ ಯಾನು ಏಪಲೇನು ಆಯನ ವರ ಉಂತದು ಒಂಜಿ ರಡ್ಡು ಪಾತೆರ ಪದು 5 ಕಾಯನ ಒಂಜಿ ಪರ್ಪಿನ ಉಂತಾವಡು ಬಂದು ಇತ್ತ ಟೈಮ್ ಆಂಡು ಇನ್ನು ಬೈಜೆ ದಾದ ನೀನು ಓಲ ಇಜ್ಜೆನತ್ತು ತೋಡರು ಬೂರ್ದೇನ ಏನೇ ಗೊತ್ತು ಅಲ ಅಲ ಬರ್ಪಿನಿ ಆಯ್ತ ಬತ್ತನತ್ತ ಬರೋಣ ఉంటాడు దాన్ని ಈತ ಬೇಗ ರೈಲ್ವೆ ಗೇಟ್ ಬೂರ್ದಿಲ್ಲ ಈತ ಬೇಗ ರೈಲ್ವೆ ಗೇಟ್ ಬೂರ್ದಿಲ್ಲ ಇದಲ್ಲ ಪಾರ್ದು ಪಾತೆರ ತಿಂದು ಸ್ವರ ಬರ್ಪು ಜೈಕ ಸಾವ್ದಿ ಈತ ಬೇಗ ರೈಲ್ವೆ ಗೇಟ್ ಬೂರ್ದಿಲ್ಲ ಎಂಚ ರೈಲ್ವೆ ಗೇಟ್ ಯಾನು ಏರು ಗೊತ್ತಾನ ಏರ್ ಏರು ಮಂಡೇಡು ಒಂಜಿ ಟೊಪ್ಪಿ ಕಾಕಿ ಅಂಗಿ ಕಾಕಿ ಪ್ಯಾಂಟ್ ಕಾಳು ಒಂಜಿ ಬುಡ್ಸು ಕೈಟ್ ಒಂಜಿ ಲಾಟಿ ಇತ್ತಿನ ಏರು ಏರು ವಾಚ್ಮ್ಯಾನ್ ಅಂತ ತೊರ್ತೂಲೇ ಮಾಡುವಂತ ನಾನು ದಾನೆ ತೂಪಿನಿ ಪೊಲೀಸ್ ಅಲ್ಲ ತೊರ್ತೂಲೇ ಪಾಡು ಬಣ್ಣ ಗೊತ್ತಾನತ್ತ ಪೊಲೀಸ್ ಬಂದು ಓಯ್ ಈ ನಮ್ನೆ ನಿಂಗದ ಮಾರ ಉಂತರ ತ್ರಾಣೆಜ್ಜಿ ಮಾರ ನಿಕ್ಕು ಈ ನಡಿರಿಗೆ ಓಡೆ ನಿನ್ನ ಸವಾರಿ ಓಡೆ ಅವು ಕುಡಿತದ ದುಷ್ಪರಿಣಾಮಗಳು ಕುಡಿತ ಆರೋಗ್ಯಕ್ಕೆ ಒಳ್ಳೇದಲ್ಲ ಪಂಡ್ಪುಣಿ ಕ್ಲಾಸ್ ಉಂಟು ಅವೇನು ಕೇಂದ್ರೆ ಒಂದಿಲ್ಲ ಅವೇನು ಕೇಂದ್ರ ಬಾಬಿ ಓಲೋ ಓಲು ಅವು ಇಲ್ಲಾಡೆ ನಾ ಬಡಿದೀನಿ ಬೊಡೆದಿ ಗೊರ್ಪಿನ ಬೊಕ ಪೊಂಜೋ ಪನ್ಪಿಲ್ಲ ಸರಿಯತ ಮಾರಯ ಎಂಚಿನ ಸಾರಿಯೇ ಕರ್ಮ ಪಕಡ ಏಯ್ ನಿಕ್ಲೆಗೆ ಒಂದಕ್ಕೆ ಅರ್ಥ ಬುಜಿ ಆ ಟಿವಿ ರೇಡಿಯೋಡು ಮಾರ 4 ಗಂಟೆಗೆ ಹೊರ ಪಾಡುವೇರು ಕುಡಿತ ಒಳ್ಳೇದಲ್ಲ ಆರೋಗ್ಯಕ್ಕೆ ಹಾನಿಕಾರಕ ಬಂದು ಪಾಡೊಂದು ಉಪ್ಪೇರು ಅವೇ ನಾನೆಲ್ಲ ತುಯ್ಯರು ಹಾಪಿದ ಮಾರ ಅವೇ 8 ಗಂಟೆ ಬಯ್ಯ ಒಂದು 7 ಗಂಟೆ ಇರೋದು ಹೊರಮರೆ ಮುಟ್ಟ ಅವೇ ಪಾಡೊಂದು ಉಪ್ಪೇರು ಚೆಕ್ ಅವು ಟೈಮೇ ಸರಿ ಇದ್ದೇವು ಹೌದಾನೆ ಏಳೇರ್ದು ಒರ್ಮ ಎಂಕುಲು ಬಾರಡು ಉಪ್ಪೋಡಿ ಅಪ್ಪ ಟಿವಿ ಏರಿಯೇ ತೂಪಿ ಅಣ್ಣ ಈತ ಪರ್ತತ್ತ ಗಾಂಧೀಜಿಯರು ಒಂಜಿ ಪಾತೆರೆ ಬಂತೇರು ನೆನೆಪುಂಡ ಆರು ಮಸ್ತ್ ಬಂತೆ ಅಂದ 6 ಮಸ್ತ್ ಬಂತೇರು ಐಟು ಒಂಜಿ ನೆನೆಪುಂಡ ಎಂಚಿನ ಕುಡಿತ ಮನುಷ್ಯನ ಮೊದಲ ಶತ್ರು ಬಂದಂತೆ ಅವ್ವನ್ ಅವು ಇತ್ತದ ಬೊಕ್ಕದೆ ಪರ್ಪಿನಿ ಅಣ್ಣ ಬಿರೊಂಜಿ ಮೇಟ್ ಏಸು ಬೇತನೆ ಬಂತೇರ ಏಸು ದೇವಿ ಹೌದದು ಅಂತೇರು ನಿನ್ನ ಶತ್ರುಗಳನ್ನು ಪ್ರೀತಿಸು ಈ ಪರ್ತಿನ ಕ್ಲೇಡ ಪಾತೇರ್ನೇ ಡೇಂಜರ್ ಮರ ರಡಿ ಪುಂಡಕ್ಲೇಡ ಓಯ್ ಅಣ್ಣ ಪರ್ತಿನ ಗಂಗಸರೊಂಡತ್ತ ನಿಂಗದ ಬೈದತ್ತ ಆ ಒಂಜಿ ಸ್ಲೋ ಪಾಯ್ಸನ್ ಮಾರ ನರಮನಿ ಮೆಲಮೆಲನೆ ಕೆರ್ಪುಂಡವು ಮೆಂದಾಯ್ ಉಂತಾಯ ಮಾರ ಈತ ಪರ್ತತ ಅವೊಂಜಿ ಸ್ಲೋ ಪಾಯ್ಸನ್ ಅವು ನರಮನಿ ಮೆಲಮೆಲಾನೆ ಕೆರ್ಪುಂಡು ಅದು ಹೆಂಗೆ ಸೈಯರದಲ್ಲ ಅರ್ಜೆಂಟ್ ಮೇಲಾನೆ ಸಾಯ್ತು ಎಂಚಿನ ಈತ ಪರ್ಪತ ಮಾರ ಓಯ್ ಯಾನು ಕೆಲವರು ದಿನ ಎತ್ತು ಒಂದಿಲ್ಲ ಈ ಓ ಬೇಲೆ ಬೋಪಿ ನಾವು ಮೇಸಿ ಬೇಲೆ ಅದ ನೀನ ಬಗ ಬೇಲೆಜ್ಜಿ ನಾವು ಬಕ ತಿರುಗಿನೆ ಖಾಲಿ ತಿರುಗು ಯಾನು ಇಂಜನ್ ಎಣ್ಣು ಇಂಬೆ ಆ ಬಸರು ಜತ್ತದೊಂದು 6 ಗಂಟೆಗೆ ನಮ್ಮ ಮೂಡಬಿದ್ದದ ಮೈನ್ ಒಂಜಿ ವೈನ್ ಶಾಪ್ ಸ್ವಲ್ಪ ಪಾರೊಂದು ಉಪ್ಪಿ ಸರಿ ಒಂದೇ ಬರ್ತದ ಉಪ್ಪೆ ಯಾನು ಒಂಚೂರು ಹಂಚಿದ ವೈನ್ ಶಾಪ್ ಇಡ್ಬೋದು ಪಾರೊಂದಿಲ್ಲ 5 ಬೊಕ್ಕ ತೂಪೆ ಮುರನ್ ತೋರ್ಡಾಡು ಪಾರೊಂದಿಲ್ಲ ಹತ್ತು ಮರ ಈ ಬೈಯಾಗ ಅರ್ಧ ಗಂಟೆ ಇಂಚನೆ ಪರ್ಪಿನ ಇರ್ದು ನಿಕ್ಕಿ ಏತು ಬೋಡ ಆತೆ ಕಂತದ್ದು ಇಲ್ಲಡ್ಕು ಒಂದು ನಾಯ್ದಲಕ ಪರ್ರ್ಯಾಪ್ ಜಮಾರ ಅಡಿಗೆ ಬರ್ಪ ಓಡೆಗು ಈರ್ ಪನ್ನಡೆ ಬರ್ಪ ದಾನೆ
ಇದೇ ನಮ್ಮೆಲ್ಲಡೆ ಎಂಟ್ರನಾಥ ಸ್ವಾಮಿನ ಫೋಟೋ ಉಂಟು. ನಮ್ಮೆಲ್ಲಡೆ ವೆಂಕಟರಾಮ ಸ್ವಾಮಿನ ದೇವರ ಫೋಟೋ ಉಂಟು. ಕಟೀಲ್ ದುರ್ಗಾಪರಮೇಶ್ವರನ ಫೋಟೋ ಉಂಟು. ಕಟೀಲು ದುರ್ಗಾಪರಮೇಶ್ವರ ಅಪ್ಪನ ಫೋಟೋ ಉಂಟು ಅಂದು. ಅಯ್ಯಪ್ಪ ಸ್ವಾಮಿನ ಫೋಟೋ ಉಂಟು. ಅಯ್ಯಪ್ಪ ಸ್ವಾಮಿನೆಲ್ಲ ಉಂಟು ಅಂದು. ಈತ ಮಾತು ಪುನಃ ನಮ್ಮ ತಿರುಪತಿ ಇದೆ, ಕಟೀಲ್ ಇದೆ, ಶಬರಿಮಲೆ ಇದೆ. ಓ ಅನ್ನ ಅವು ಅಂಚತ್ತು ಆಯಾಯ ಒಂದು ಕ್ಷೇತ್ರದ ಮಹಾತ್ಮೆ ಮಹಿಮೆ ಬಂದು ಪುನಃ ಐಕ ಪೋಪಿನಿ ಅಂಚನೆಗ್ಲೆ ಪರ್ಪುನಗ್ಲೆ ಆಯಾಯ ಕ್ಷೇತ್ರದ ಮಹಾತ್ಮೆ ಬಂದು ಬಾರ್ದ ವೈನ್ ಶಾಪ್ದ ಮಹಾತ್ಮೆ ಏರು ಮಾರಂದು ಶಿಕ್ ಹೇ ಒಂದು ಎಂಜ ಖಾಲಿ ಪರ್ಪಿನೇನಾ ಪರ್ಪಿನೇನೆ ದಿನೋಲ ಇಜ್ಜಪ್ಪ ನೆನೆಪಾನಗ ಮನಸಾನಗ ಮಾತು ನೆನೆಪಾನಗ ಮನಸಾನಗ ಒಂದು ಅಣ್ಣಗೆ ಏಪ ನೆನೆಪುಲ ಮನಸ್ಸು ಲಾಪುಂಡು ಎಂಕೆ ದಿನೋ ಲಾಪು ಇವೆ ಬೊಕರ್ದ ಆಯ್ತು ಪೆಸಾಲ್ ಉಂಡು ಮಾರ ದಿನೋ ಲಾಪು ನನ್ನ ಹತ್ತು ಒಂದು ಬೇಲೆಗೆದೆಲ್ಲ ಪೋಪು ನೋಡಿ ಇಜ್ಜೋಡು ದಾಲ್ ಇಜ್ಜೋಡು ಇಜ್ಜಪ್ಪ ಹೆಂಗೆ ಪರ್ಪುಣ ಮಾತ ಅಭ್ಯಾಸ ಇಜ್ಜಾಟ್ ಶುರು ಅಭ್ಯಾಸ ಇಜ್ಜಾನು ಬುಕ್ ಈ ನಮ್ನ ನಿಂಗದ ಮಾರ್ರೆ ಅವಿತ್ತೆ ದುಮ್ಮು ಪರೊಂದಿಜ್ಜಾನು ಅಂದ ಯಾನು ಆಳ್ವಾಸ್ ಕಾಲೇಜ್ ಇದೆ ಸೆಕ್ಯೂರಿಟಿ ಗಾರ್ಡ್ ಆದಿತ್ತು ಶೇ ಏತ್ ಮಲ್ಲ ಸಂಸ್ಥೆ ಮಾರ ಒಂಜಿ ಇಡೀ ದೇಶಕ್ಕೆ ಗುರ್ತೇತಿನ ಸಂಸ್ಥೆ ಮಾರ ಅಂಚಿನ ಒಂಜಿ ಸಂಸ್ಥೆ ಬರ್ತದ ವಾಚ್ಮ್ಯಾನ್ ಒಂಜಿ ಸೆಕ್ಯೂರಿಟಿ ಬೇರ್ದ ಸೆಕ್ಯೂರಿಟಿ ಬೇಲೆ ಮನ್ಪುನ ಒಂಜಿ ಏತ್ ಒಂಜಿ ಹೆಮ್ಮೆದ ವಿಷಯ ಮಾರ ಈ ಅವೆಲ್ಲ ದಾಯ ಬಿಡ್ತೀನಿ ಮಾರ ಅವು ಬಿಡ್ತೀನತ್ತಿ ಬಕ ಸೆಕ್ಯೂರಿಟಿ ಗಾರ್ಡ್ ಆದಿತ್ತೆ ಅಲ್ಪ ಡಾಕ್ಟರ್ ಮೋಹನ್ ಅಲ್ವರಿ ಆಪಲ ಬರ್ತದೆ ಸೆಕ್ಯೂರಿಟಿ ಟೈಟ್ ಸೆಕ್ಯೂರಿಟಿ ಟೈಟ್ ಸೆಕ್ಯೂರಿಟಿ ಟೈಟ್ ಅಂದು ಒಂಜಿ ಸಲ ಎರಡು ಸಲ ಮೂಜಿನ ಸಲ ಟೈಟ್ ಆದ ಆರು ಅಂಚ ಬಂತೀನಿ ಹತ್ತು ಮಾರ ಆರು ಬೇಲೆಡೆ ಸೆಕ್ಯೂರಿಟಿ ಟೈಟ್ ಬೋರ್ಡ್ ಬಂತೀನಿ ನಿಂಗದ ಟೈಟ್ ಹತ್ತು ದಿಂಚ ಟೈಟ್ ಪಕ್ಕಂಜಲ ಒಂದು ನಿಗಲೆ ಕಾಸು ಹೊಲ್ತು ಮಾರ ಪರಿಹಾರ ಕಾಸು ಹೊಲ್ತು ಎನ್ನ ಬಿಸ್ನೆಸ್ ಉಂಡತಿ ಬಿಸ್ನೆಸ್ ಅಂದ ಬಿಸ್ನೆಸ್ ಉಂಡ ಎಂಜ ಬಿಸ್ನೆಸ್ ಅವು ಎನ್ನ ಸೇಲ್ಸ್ ಸೇಲ್ಸ್ ಓ ಬಿಸ್ನೆಸ್ ಮ್ಯಾನ್ ಸೇಲ್ಸ್ ದ ಬಿಸ್ನೆಸ್ ಎಂಜ ಬರ ಸೇಲ್ಸ್ ಮನ್ ಬಾರ ಈ ಅನ್ನ ಇಲ್ಲಡೆ ಸೇಲ್ಸ್ ಇಲ್ಲಡೆ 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 ಸೇಲ್ಸ್ ಬಂದು ಎಂಜಿನ ಬರೋ ಸೇಲ್ಸ್ ಬಂದು ಯಾನ್ ಇಲ್ಲಡೆ ಇತ್ನೇಟ ಕೊಡಪಣ ಅಡ್ಯಾರ ಮಂಡೆ ತಪಾಲೆ ಲೋಟೆ ಫ್ರಿಡ್ಜ್ ಮಾತಾ ಸೇಲ್ ಮಂದ ಮಾತಾ ಖಾಲಿ ಆತನು ಟಿವಿ ಆಪುಸಿ ಹೌದಾನೆ ಬೋಡೆದಿ ತೂವನ್ನು ಇತ್ತಿನ ಇಲ್ಲನ್ ಸೇಲ್ ಮಂದೋಡು ಅವ್ವಾತಿಂಡಿ ಇಲ್ಲನ್ ಸೇಲ್ ಮನ್ಪೇರ ಆನಗ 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 ತೀಕೊಂದು ಬೂರಿ ಬೋಡೆದಿಗೆ ಅತ್ತಪ್ಪ ಮಗ ಇಲ್ಲದ ಓನರ್ನ ಕೈ ಎವೆ ಲಕ್ಕು ಪರಿಯ ಈಗ